ನಮಸ್ಕಾರ. ಇನಿ ನಮ್ಮ ಪೆಲಕೈದ ಗಟ್ಟಿ ಮಲ್ಪು ನೆಂಚಂತುಕ ಪೆಲಕೈದ ಗಟ್ಟಿಲ ಕೋರಿದ ಸುಕ್ಕಲ ಸುರುಕದ ಪೆಲಕಾಯಿ ನಿಂಚ ಜತ್ತದ ದಿವೊಂಡೆ ಬೋಲದೆತದ ಇತ್ತೆ ರಡ್ಡು ಪಾವು ಬೊಳಂತರಿಗೆ ಅರ್ಧ ಪಾವುದಾತು ಉಪ್ಪೆಲ್ಲರಿದೆ ತಂದ ನೀರೆಡು ಬದಲರಿದೆ ಇತ್ತವೇನ ಇತ್ತೆ ಒಂಜಿ ಕಪ್ದಾತು ಗೋಂಟು ಕಾರ ಹಿಂದೆ ತಂದೆ ಸಣ್ಣ ಮೂರ್ದಿಲ್ಲವೇನ ರುಚಿಗೆ ಬೋಡೈನ ಬೆಲ್ಲ ಪೆಲಕಾಯಿ ಚೀಪ ಇತ್ತಂದ ಬೆಲ್ಲ ಮಸ್ತ್ ಕೊರ್ಚಿ ಇದ್ದಾರೆ ಕಡೆಯರ ಪಾಡ್ಲೆ ಐತೊಟ್ಟು ಪೆಲಕಾಯಿಂದ ಪಾಡ್ಲೆ ಪೆಲಕಾಯಿನ ಮಿಕ್ಸಿಡ್ ಕಡೆದ್ ಪಾಂಡೆ ಎಡ್ಡೆ ಅದೇ ಪಂಡ ಗ್ರೈಂಡರ್ ತಿಕ್ಕೊನೋಡು ಇದಕ್ಕೆ ಬೆಲ್ಲ ಪಾಡ್ಲೆ ರುಚಿಗೆ ಬೋಡೈನ ತುಪ್ಪು ಪಾಡ್ದು ಸಣ್ಣ ಕಡೆಲೆ ಇದನ್ನು ಕಡೆದಾತಲ್ಲ ನೆಕ್ಕಿತ್ತಂಜಿ ಮುಕ್ಕಾಲು ಚಮಚದಾತ ಎಡ್ಡೆ ಮುಂಚಿನ ಗುದ್ದದು ಪಾಡ್ಲೆ ನೆಕ್ 3 ದೀಟಿನ ಗೋಂಟು ಕಾರ ಏನು ಪಾಡ್ಲೆ ಲಾಯ್ಕ್ ಮಿಕ್ಸ್ ಮಾಡ್ಲೆ ಅವರ ಇತ ತೆಕ್ಕಿದೇರಕ್ಕೆ ಇರೇಟ್ 10 ನಾತು ಬಂದನ್ ಪಾಡ್ಲೆ ಜಾಸ್ತಿ ಪಾಡೋರು ಚಾವು ಮಕ್ಕನಾಗ ಪಿದಾಯಿ ಬರ್ಕೊಂಡು ಕೊಂದುಡು ನೀರು ಬೆಚ್ಚಾಗಿ ಬೊಕ್ಕ ಕೊಂದುಡು ದಿವೊಂದು ಬಲೆ ಇಂಚಾನೆ ಪೂರ ಇದಕ್ಕೆ ಲಂಚನೆ ಬಂದ ಪಾಡ್ದಿಲ್ಲ ಇದೇ ನನಗೆ ಅರ್ಧ ಗಂಟೆ ಮುಟ್ಟ ಇಂಚನೆ ಬೇಯ್ಪಾಲೆ ಇತೊಂದು ಬೇಯ್ದಂತುಲೆ ನೆಕ್ ಬೆಸ್ಟ್ ಕಾಂಬಿನೇಷನ್ ದಾದ ಪಂಡ ಕೋರಿದ ಸುಕ್ಕ ನಮ್ಮ ಕೋರಿದ ಸುಕ್ಕ ಎಂಚ ಮಲ್ಪನೊಂದಿತ್ತು ತೂವೊಂದು ಅರ್ಕ ಒಂಜಿ ಬಿಸಲೆಗ್ ಎಣ್ಣೆ ಪಾಡ್ಲೆ ಎಣ್ಣೆ ಕಾಯಿನೆ ಐಕ್ ಸಾಸಿಮೆ ಪಾಡ್ಲೆ ಸಾಸಿಮಿ ಪುಡೈನೆ ಒಂಜಿ ಪುಂಡಿದ ಬೇರ್ಸೊಪ್ಪು ಪಾಡ್ಲೆ ನಲ್ಲ ಇದು ಬೆಳ್ಳುಳ್ಳಿ ಗುದ್ದದ್ದು ಪಾಡ್ಲೆ ಒಂಜಿ ರಡ್ಡು ಕಾಯಿ ಮುಂಚಿ ಪಾಡ್ದು ಫ್ರೈ ಮಲ್ಪ್ಲೆ ಕಾಯಿ ಮುಂಚಿ ಫ್ರೈ ಆಯ್ನ ಕೊಂಚ ನೀರುಳ್ಳಿ ಸಣ್ಣ ಮುರಿದು ಪಾಡ್ಲೆ ನೀರುಳ್ಳಿ ಫ್ರೈ ಆಯ್ನೆ ಐಕ್ ಟೊಮೆಟೊ ಪಾಡ್ಲೆ ಟೊಮೆಟೊ ಚೂರೆ ಯಾವು ದುಂಬುದಕ್ಕುಲ್ ಪೇರು ಕೋರಿದ ಸುಕ್ಕ ಟೊಮೆಟೊ ಪಾಡೋದ್ರಿಂದ ಅಂಡಲ್ಲಿ ನಮ್ಮ ಚೂರು ಪಾಡೊಂದಿಲ್ಲ ಟೊಮೆಟೊ ಫ್ರೈ ಆಯ್ನ ಐಕ್ ಕೋರಿ ಪಾಡ್ಲೆ ಬರಲ್ಲ ಆಯ್ಕೆ ಮಿಕ್ಸ್ ಮಾಡ್ತಂದೆ ಬಾಯಿ ಮುಚ್ಚಿದ್ದು 10 ನಿಮಿಷ ಬೇಯರದಿಲ್ಲ ಒಂಜಿ ಮಿಕ್ಸಿಗೆ ಅರ್ಧ ಗಡಿಲ ಬುರ್ಚಿ ಒಂಚೂರು ತಾರಾಯ್ದ ಪೂ ಪಾಡ್ಲೆ ಒಂಚೂರು ಗ್ರೈಂಡ್ ಮಾಡ್ತದೆ ಫ್ರೈ ಮಾಡ್ತದೆ ಇವಲ್ಲೇ ಕೋರಿ ಬೇಯ್ದಳ ರುಚಿಗೆ ಬೋಡಾಯ್ನ ತುಪ್ಪಾಡ್ಲೆ ನೆಕ್ ಕೋರದ ಸುಕ್ಕದ ಪೊಡಿ ಪಾಡ್ಲೆ ಕೋರದ ಸುಕ್ಕದ ಪೊಡಿ ಎಂಚ ಮಲ್ಪುನೊಂದು ಆಯ್ತೊಂಜಿ ವಿಡಿಯೋ ಪಾಡ್ದೆ ಆಯ್ತಾ ಲಿಂಕ್ನ ಡಿಸ್ಕ್ರಿಪ್ಷನ್ ಪಾಡ್ದೆ ನಿಖಲ್ ತೂಲೆವರ ಇಂಚಂಚದಾತು ಕೋರದ ಸುಕ್ಕದ ಪೊಡಿ ಪಾಡ್ಲೆ ಉದೇನು ಇಂಚೆಲ್ಲ ತಿನ್ನೋಲಿ ಆಂಡ ಗಟ್ಟಿಗಂಡ ಚೂರು ಅರೆಕ್ ಬೋರ್ಡ್ ಹಾಕೊಂಡು ಐಕ್ ತಾರೈದ ಪೂ ಪಾಡೋಡು ಇದರಿಂದ ಇಂಚೆಲ್ಲ ತಿನ್ನೋಲಿ ಖಾರ ಖಾರ ಲಾಯ್ಕ್ ಹಾಕೊಂಡು ಇದೊಂದು ಒಂಜಿ ಕೊದಿ ಬರಡ ಇದೊಂದು ಲಾಯ್ಕ್ ಕೊದಿದಳ ನೆಕ್ ಫ್ರೈ ಮಾಡ್ಲಿದ್ದೀನಿ ತಾರಾಯ್ದ ಪೂ ಪಾಡ್ಲೆ ಲಾಯ್ಕ್ ಮಿಕ್ಸ್ ಮಾಡ್ಲೆ ನೆಕ್ ಮಿತ್ತಕ್ಕೆ ಚೂರು ಕೊತ್ತಂಬರಿ ಸೊಪ್ಪು ಇರ್ಕಲೆ ನಮ್ಮ ಕೋರ್ದ ಸುಕ್ಕ ರೆಡಿ ಆಗ್ತದೆ ತಿಪ್ಪೆ ಪೆಲಕಾಯ್ದ ಗಟ್ಟಿಗೆ ಖಾರದ ಕೋರ್ದ ಸುಕ್ಕ ಭಾರಿ ಲಾಯ್ಕ್ ಹಾಕೊಂಡು ನಿಕ್ಲೋರ ಮಲ್ತ ತೋಲೆ ಎಂಚ ಹಾಕೊಂಡು ಪನ್ಲೆ ಕಮೆಂಟ್ ಮಾಡ್ತದೆ ನಿಕ್ಲೆಗಿಂತ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ದ ಶೇರ್ಲ ಮಲ್ಪ್ಲೆ
ನಿಕುಲೆನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ಪಿನಂಡ ಸಬ್ಸ್ಕ್ರೈಬ್ ಮಲ್ಪರಲ್ಲ ಮದ ಪಡೆ ಅಂಚನೆ ಬರಿಟಿತ್ತಿನ ಬೆಲ್ ಐಕನ್ ಎಲ್ಲ ಒತ್ತುಲೆ ಒಂದು ವಿಡಿಯೋ ತುಯಿನ ಮಾತೆರೆ ಗ್ಲಾಸ್ ಮೇಲು